ಅಪ್ಪೆನ ಪೂರ ಒಂದು ವೀಡಿಯೋ ತಚ್ಪಾವೆ ನಿಕ್ಲೆಗೆ ಅನ್ನ ಫಸ್ಟ್ ಇರ್ದು ಲಾಸ್ಟ್ ಮುಟ್ಟದ ವೀಡಿಯೋ ಅಪ್ಪೆನ ಮಂಚ ಒಪ್ಪಿನ ವಾರ್ಡ್ ಬೊಕ್ಕ ಪೂರ ಅಲ್ಮ ಎಂಚಿನೆ ಅವನಿ ಸಂಧಿ ಬಂತು ವಾರ್ಡ್ ಮತ್ತಂದ ಗಗ್ಗಾರ್ ದೀಪು ನಾವು ಒಂದು ಪೂರ ಲಾಸ್ಟ್ ಮುಟ್ಟ ನಿಕ್ಲೆಗೆ ಅಂತ ತಚ್ಪಾವೆ ಅಂಚೆನ ವೀಡಿಯೋನ ಪೂರ ಲಾಸ್ಟ್ ಮುಟ್ಟ ತೂಲೆ ಕಮೆಂಟ್ ಸ್ಯಾರ್ ಕೂಡ ಮಲ್ಪಲೆ ಅಪ್ಪೆನ ವೀಡಿಯೋ ಸ್ಯಾರ್ ಮಲ್ಪಲೆ ಫ್ರೆಂಡ್ಸ್ ಮಸ್ತ್ ದಾಯಬಂದ ಮಸ್ತ್ ಕಾರ್ಣಿಕದ ಅಪ್ಪೆ ಎಂಕಲ್ನ ಅಂಚೆ ಅದಕ್ಕೆ ಎಂಕಲ್ನೇ ಅಪ್ಪೆ ಆಗ್ತದೆ ನಿಕ್ಕಲ್ನಲ್ಲ ಕೂಡ ಅಪ್ಪೆನೇ ಅಲ್ಲ ಅಂಚೆ ಅದಕ್ಕೆ ಆ ವೀಡಿಯೋನು ಬುಡಾಂದ ತೂಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಕೂಡ ಮಲ್ಪಲೆ ಥ್ಯಾಂಕ್ ಯು ಮತ್ತೆ ಎಂಕಲ್ನ ಅಪ್ಪೆನ ಮಂಚವು ತೂಲೆ ಹೊಸತ್ತು ಒಪ್ಪಿದು ಪೂರ ಅಂಡ್ ಅಪ್ಪಾಗ ಎಂಕ್ಲೆಗ ಆಯ್ಚಿ ಬೇಲೆ ಹಿಡಿತ್ತ ಅಪ್ಪೆನೇ ಪೂರ ವೀಡಿಯೋ ಮಲ್ಪಾರೆ ಒಪ್ಪಿನಾಗ ಆಯ್ಚಿ ಇತ್ತ ಪೂರ ನೀರು ಕಂಡಿನ ಇಲ್ಲ ಎಂಕ್ಲೆ ಸಂಸ್ಥಾನ ಸಂಸಾರ ಅಂತಿತ್ವನಲ್ಲಿ ಸತ್ಯನಾರಾಯಣ ಪೂಜೆ ಎಂಕ್ಲೆ ಮಲ್ಪುವ ಎಂಕ್ಲೆಗೆ ಬೇರು ಒಟ್ಟು ಕಮ್ಮಿ ಮಲ್ಪಿದೆ ಅಂದರೆ ಮಾತು ಕೇಳಿ ಅರಿನ ಪೂಜೆಗೆ ಬರ ಅಲ್ಪಾದಿಗೆ ಕಣ್ಣರಿ ಕೊಡ್ತು ರಟ್ಟು ಜನರ ಗೊತ್ತಿದ್ದು ಇಷ್ಟ ಬರ್ತದೆ ಕುಟುಂಬ ಸಂಸಾರಕ್ಕೆ ಮಾತಾಡಿದೆ ರೋಹಿಕೆ ಮಾತಾಡಿದೆ ಪೂಜೆ ಬೇಗಲ ಪೂಜೆ ಕಾರ್ಯಕ್ರಮ
ದಾದ ಮನ್ಪಿನ ಗೊತ್ತಿಲ್ಲ ಏತು ಸರ್ತಿ ಬಂದು ಆಗ ಆಯ್ಸಲಾಗ ಬಚ್ಚಿದು ಕೇಳಿ ಜನ ಮಾಮಿನ ಹಾಕ್లేదు ಎಲ್ಮ ಜನ ಮಮ್ಮಿನ ಫಸ್ಟಿಗೆ ತಿಳಿಯಲ್ಲ ಆರನೇ ಎತ್ತುಂದು ಅನ್ಕೊಳ್ಳಿ ನಿಖಿಲಿಲ್ಲ ಹೋಯ್ತೆ ಹೋಯ್ತೆ ಒಂದು ಬಂದು ಪದವಿನ ಅಂಗಡಿ ಇರೇ ಜೋಕ್ಲೇಟ್ ಇರೇಗೆ ಜೋಕ್ಲೇಟ್ ಅಂದ ಉಷಾ ವರ್ಷದಾಗಿದೆ ಇತ್ತೆ 21 22 ಬರ್ತದೆ ಗೈಸ್ ಇದೇ ಒಂಜಿ ಪಂತೆ ಅದೇನೆ ಇದು 5 ಟೈಮ್ಸ್ ಪನ್ನೋಡು ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ 5 ಟೈಮ್ಸ್ ಪಲ್ಲೆ ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ ఇక్కడ ಒಂದ್ಸಲ ರೆಡ್ ಸಲ ಮಾಡತ್ತೆ ಅಡ ಈತೆ ಕುಡಂದಿ ಅಂತೆ 5 ಟೈಮ್ಸ್ ಪನ್ನೋಡು ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ಅಕ್ಕನಿಲ್ಲಡಿ ಕೋಲ ಮಾತೆರ್ಲ ಕೋಲ ಈರ್ ಪನ್ಲಿ lagi ikut naci ya. Hai guys. Patela. ಈ ಪನ್ನ akar bodu. Hai guys, adan Al panne. Lagi aklen doji. Ha iya nantula. Inci tula nantula. Ha. Iya pan. Ha pan. Ha pan. Hi guys. Like mal bule? Alam malam mati ni malam sama baranda. Ada dawa apa nanti? Kulle. Kita keluar ah. Yang itu? Cek mulu ide onu nengotu. Apa ane ura battun dala. Enna maitu nana mone tojara allige. Enna marun bale. Tukar phone kur. Dance all. Maju dance all. Engla bundo. Fish. Anto irara dad. Chatti roju.
ತೋಜೊಂದು ಪೂರ ತೋಜೊಂದು ನಿತ್ಯ ಪಾಡ್ನಿ ಪೂರ ಕುಂಟು ಪೂರ ತಕಲೆ ಕೊಂಚ ಕಮ್ಮಿ ಮಾಡ್ಲಂಜಿ ನಂಜಿ 8% ರಡ್ಡು ಮರ ಬೇರೆಗ್ಲ ಮೈತಿದ್ದೆ ಅರ್ಧ ರಡ್ಡುಲ 8% ಎನ್ಪ రేపు కడే ఉండు ఫైన్ ఆఫ్ ఏదన్నా ಪಾಯಸ ಒಂದೊಂದು ಪಾಯಸ ಅಡ್ಲೆಲ್ಲ ಗುಜ್ಜಲ್ಲ ಅಜ್ಜಿ ಸುಕ್ಕ ಅಂಡು ದಾಲ್ ದಾಲ್ ఉంది కేబేజీ